ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾಡ್ತಾರೆ ನಾನು ಹುಷಾರುಲೆ ಎಂಕ್ಲಿ ನೀ ವಿಟ್ಲ ಜಾತ್ರೆಗೆ ಪಿದ್ದಾಡ್ನೆ ಆಯ್ತಾ ಪೊರ್ತಾನೆ ಎನ್ಮ ಗಂಟೆ ಅಂಡ್ ಪಿದ್ದಾಡ್ನೆ ಬಲೆ ಪುಯ್ ಅಮ್ಮ ಬಲೆ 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 ಪುಯ್ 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 ಬಲಕ್ಕ ತುಲೆ ಗೈಸ್ ಸ್ಲಿಪ್ಪರ್ ಪಡೊಂದು ಪೋಂದುಲ್ಲೆ ನಾ ಬೆಲ್ಟ್ದ ಜೋಡು ಕುಡ್ಲಾಡಿ ಬಾಕಿ ಮಂತ್ ಬರ್ತದೆ ಐನ ಸ್ಟೋರಿ ನಾನು ಪಿರೋದ ಬ್ಲಾಗ್ ಪಂತೆ ನಿಕಲ್ ಕೂದಿಜ್ಜಂದ ಪ್ಲೀಸ್ ಆ ಬ್ಲಾಗ್ನ ತೂಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಗೈಸ್. ಇಂಕ್ಲು 1,000 ಸಬ್ಸ್ಕ್ರೈಬ್ 1,000 ಸಬ್ಸ್ಕ್ರಿಪ್ಷನ್ಗೆ ಕ್ಲೋಸ್ ಇಲ್ಲ ಆಯ್ನತ್ತು ಬೇಗ 1,000 ಸಬ್ಸ್ಕ್ರೈಬರ್ನ ಕಂಪ್ಲೀಟ್ ಮಾಡ್ಕೊಳ್ಳಿ. ಆ್ಯಂಡ್ ಇಂಕ್ಲಿತ್ತೆ ಪಿದಾಡುವ ಬಲೆ ಪುಯ್ ಗೈಸ್ ಬಾರಿ ಬಂಗಡ ಪಾರ್ಕಿಂಗ್ ಒಂದು ಜಾಗ ದಿಕ್ಕಂಡೆ ಐತೆ ನಮ್ಮ ಪಿದಾಡಿಯ ಬಲೆ ಪುಯ್ ಎವ್ರಿ ಒನ್ ಲುಕಿಂಗ್ ಎಟ್ ಮೀ ಆಟಾರ ಪುಯ್ ಬಲ ನಮ್ಮ ಶತ್ರು ರಾಷ್ಟ್ರವು ಐದ ವಿಷಯ ಒಪ್ಪುಕೊಂಡಂತೆ ಪಾಕಿಸ್ತಾನದಲ್ಲಿ ಮೂವಿ ಸಂದರ್ಭ ಪಾಕಿಸ್ತಾನದ ತಮ್ಮರು ಕೈಯನ್ನು ಕವಿಲ್ಲ. ಕೌತು ಲಗೆ ಅಮ್ಮ ಅಂತೂ ಲಗೆ ಕುಜಾಲಿ ಬಡ ಕ್ಯೂಟಿ ಚಮಚ ಇಲ್ಲಲಿಜ್ಜ ಇಲ್ಲಲಿಜ್ಜ ಮುಲ್ತು ಸಂತ ಗೋಬಿಗೆ ವೆಯ್ಟ್ ಮಾಡ್ತೊಂದಿಲ್ಲ ತಿನ್ನ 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 ರೆಡ್ ಒಂಜಿ ಪಾರ್ಸೆಲ್ ಹೌದು ನೋಡ ರೇಟ್ಗೆ
ಅಂದ್ರ ಮಂಡ 1 ಗ್ರಾಮ್ ಗೋಲ್ಡ್ ಅಂದ್ ಎರಡಕ್ಕೆ ಅಣ್ಣ ಇದಕ್ಕೆಲ್ಲ ಎಷ್ಟು ಚೈನ್ 350 ರೂಪಾಯಿ 350 ರೂಪಾಯಿ ಗೈಸ್ ಪ್ಲೇನ್ ಇಜ್ಜ ಅಂದ್ ಅವತ್ತು ಏರಿಗುಂಡು ಬುಕ್ಕ ಓಡ್ತಿಂದ ಪೊಕ್ಕಡೆ ನೋಡ್ಸಿ ಕಾಸು ತೂಲ ಒಂದು ಸೋಕೊಂಡು ನಾನು ತೂ ಒಂದು ಬರ್ಪೆ ಅಕ್ಕ ಬುಕ್ಕ ಆಂಟಿಗೆ ಒಂದು ನಿಂತಿನ ಕೇದು ಹಾ 50 ರೂಪಾಯಿ 100 ರೂಪಾಯಿ ಹಾ ಒಂಜಾಂಡ 50 ರೂಪಾಯಿ 50 ರೂಪಾಯಿ 25 ರೂಪಾಯಿ ಒಂಜೇಕ ಹಾ ಗೈಸ್ 100 ರೂಪಾಯಿಗೂ ರಡ್ಡು ಜೊತೆ ಉಂಟು ಓ ಅಲ್ಲ ಸೋಕುಂಡಕ್ಕ ಬೇಡ ಬಾ ಗೊಬ್ಬುಣ ಬೋಡಮ್ಮ ಕೈಲೆಲ್ಲ ಪಪ್ಪಡ ಮನೆ ತಪ್ಪಿರುಪ್ಪ ಟೀ ಶರ್ಟ್ ಸೋಕು ಓಣ ಸೋಕುಂಡಕ್ಕ ಒಂಜಿ ಬಂಡ ಒಂಜಿ ಸಟ್ಟು ನಕಲಿ ಬಣ್ಣ ಪಯ ಹಾಂಡ್ ಮುಗೀಂಡ್ ಜಾತ್ರೆ ಒಬ್ಬರ ಸೆಟ್ ಆವಡಾತಿ ಗೈಸ್ ಯಾನ್ ದಾಳದೆ ತೊನಿಜ್ಜಿ ದಾಳದೆ ತೊನ್ಗಂದೆ ಇಜ್ಜಿ ಸಂತೆ ಮಾತ ಬರಡಾತೆ ಅಮ್ಮ ನಾನು ಎಲ್ಲಂಜಿ ಬರ್ಪದೆ ಎಲ್ಲಂಜಿ ಇಪ್ಪುಂಡು ಗೈಸ್ ಇಂಕ್ಲು ವಿಟ್ಲ ಜಾತ್ರೆ ಇರ್ದು ಕಾಜಿ ತೋಜಲ್ಲ ಮೇಕ್ಲೊಂಜಿ ಕಾಜಿ ತೆತ್ತೊಂಡಿರು ಏತು ನೆಕ್ 100 ರೂಪಾಯಿ ಅದ 4 ಕಾಜಿಗೆ 100 ರೂಪಾಯಿ ಬುಕ್ಕ ಕೆಬಿತ್ತ ನೆಕ್ಕೇತು 50 ರೂಪಾಯಿ ಬುಕ್ಕ ಅಮ್ಮನ ಮಾಲೆ ಬುಕ್ಕ ಗೋಬಿ ಇಲ್ಲಡೆ ಪಾರ್ಸೆಲ್ ಆ್ಯಂಡ್ ಇದು ಎಂಕ್ಲು ಪಿದಾಡ್ನೆ ಗೈಸ್ ಇನ್ನಿತ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಈ ಬ್ಲಾಗ್ ನಿಕ್ಲಿಗೆ ಚೂನಲ್ಲ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್